ಓಂ ಶಾಂತಿ. ಮುರಳಿದ ದಿನಾಂಕ ಬಾದುಂಡು 28/2/25. ಬೊಲ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕುಲೆ, ಶಾಂತಿ ಬೋಡು ಪಂಡಿತ್ತಂಡ ಶರೀರಿಯಾಲೆ ಈ ದೇಹದ ಪರಿವಿಡ್ ಬರ್ಪುನೆರ್ದವರನ್ನ ಅಶಾಂತಿ ಆಪುಂಡು. ಆಯ್ನೆರ್ದವರ ತನ್ನ ಸ್ವಧರ್ಮದು ಸ್ಥಿತಾಲೆ. ಪ್ರಶ್ನೆ: ಯಥಾರ್ಥ ನೆನಪು ಪಂಡದಾದ? ನೆನಪುದ ಸಮಯಡು ವಾ ಪಾತೆರದ ಕಡೆ ವಿಶೇಷವಾದ ಗಮನ ಕೊರಡು? ಉತ್ತರ: ನಿಕ್ಲೆನಿ ದೇಹೊಡ್ದು ಭಿನ್ನ ಆತ್ಮ ಬಂದು ತೆರೆದು ಬಾಬನು ನೆನಪು ಮಲ್ಪೊಡು. ಇಂದುವೆ ಯಥಾರ್ಥವಾಯಿನ ನೆನಪಾದುಂಡು. ಓವೇ ದೇಹದ ನೆನಪು ಬರ್ರೆಬಲ್ಲಿ. ಐಕಾದು ಮಸ್ತ್ ಗಮನ ಕೊರ್ಪುನ ಅವಶ್ಯಕ. ನೆನಪುಡುಪ್ಪೆರೆ ಜ್ಞಾನದ ನಶೆ ಏರ್ದುಪ್ಪಡು, ಬುದ್ಧಿಡುಪ್ಪಡು. ಬಾಬಾ ಎಂಕ್ಲೆನ್ ಇಡೀ ವಿಶ್ವದ ಮಾಲೀಕಾದ್ ಮಲ್ಪೆರ್. ಎಂಕುಲು ಇಡೀ ಭೂಮಿ, ಸಮುದ್ರ ಮಾತೆಕ್ಲ ಮಾಲೀಕಾದುಲ್ಲ. ಗೀತೆ: ನಿಕ್ಲೆನ್ ಪಡೆಯಿನ ಅತಂಡ ಇರೇನ್ ಪಡೆಯಿನ ಯಾನ್ ಜಗತ್ತನೆ ಪಡೆಯೆ. ಓಂ ಶಾಂತಿ. ಓಂ ಪನ್ಪುನೆತ ಅರ್ಥನೇ ಆದುಂಡು ಅಹಂ ಪಂಡ ಯಾನ್ ಆತ್ಮ. ಓಂ ಪಂಡ ಭಗವಂತೆ ಪಂದ್ ಮನುಷ್ಯರು ತೆರಿವೆರ್. ಆಂಡ ಆ ರೀತಿ ಇಜ್ಜಿ. ಓಂ ಪಂಡ ಯಾನ್ ಆತ್ಮ, ಇಂದು ಎನ್ನ ಶರೀರವಾದುಂಡು. ಓಂ ಶಾಂತಿ ಪಂದ್ ಪನ್ಪೆರತ್ತೆ. ಯಾನ್ ಆತ್ಮನ ಸ್ವಧರ್ಮ ಶಾಂತಿ ಆದುಂಡು. ಆತ್ಮ ತನ್ನ ಪರಿಚಯನ ಕೊರ್ಪುಂಡು. ಮನುಷ್ಯರು ಭಲೆ ಓಂ ಶಾಂತಿ ಪಂದ್ ಪನ್ಪೆರ್. ಆಂಡ ಓಂನ ಅರ್ಥನು ಏರ್ಲ ತೆರಿಯೊಂದಿಜೆರ್. ಓಂ ಶಾಂತಿದ ಶಬ್ದ ಎಡ್ಡೆ ಆದುಂಡು. ಯಾನ್ ಆತ್ಮ ಆದುಲ್ಲೆ. ಎಂಕ್ಲ ಸ್ವಧರ್ಮ ಶಾಂತಿ ಆದುಂಡು. ಎಂಕ್ಲ ಆತ್ಮಲು ಶಾಂತಿ ಧಾಮದ ನಿವಾಸಿ ಆದುಲ್ಲ. ಏತು ಸಹಜ ಅರ್ಥ ಉಂಡು. ಒವ್ವೆ ವಿಸ್ತಾರವಾಯಿನ ಸುಳ್ಳು ಪಾತೆರೆಜ್ಜಿ. ಈ ಸಮಯದ ಮನುಷ್ಯಾತ್ಮರು ಇತ್ತೆ ಪೊಸ ಪ್ರಪಂಚನೋ ಅತ್ತು ಪರತ್ ಪ್ರಪಂಚನೋ ಪಂದ್ ತೆರಿಯೊಂದಿಜೆರ್. ಪೊಸ ಪ್ರಪಂಚ ಕುಡ ಏಪ ಪರತಾದುಪ್ಪುಂಡು, ಪರತೆರ್ದ್ ಏಪ ಪೊಸತ ಪೊಸ ಪ್ರಪಂಚ ಆಪುಂಡು ಪನ್ಪುನೆನ್ ಏರ್ಲ ತೆರಿಯೊಂದಿಜೆರ್. ಪ್ರಪಂಚ ಏಪ ಪೊಸತಾಪುಂಡು ಬೊಕ್ಕ ಎಂಚ ಪರತಾಪುಂಡು ಪನ್ಪುನಾದುಂಡು. ಏರೆನಾಂಡಲ ಪ್ರಶ್ನೆ ಮಲ್ತೆರ್ಡ ಏರ್ಲ ತೆರಿಪಾವುಜೆರ್. ಇತ್ತೆಂತು ಕಲಿಯುಗ ಪರತ್ ಪ್ರಪಂಚವಾದುಂಡು. ಸತ್ಯಯುಗಕ್ಕೂ ಪೊಸ ಪ್ರಪಂಚ ಪಂದ್ ಲೆಪ್ಪೊಡಾಪುಂಡು. ಎಡ್ಡೆವು. ಪೊಸತೆಕ್ ಪರತಾಪುನೆಟ್ ಏತ್ ವರ್ಸೊಲು ಪತ್ತುಂಡು. ಇಂದೆಲ್ಲ ಸಹ ಏರ್ಲ ತೆರಿಯೊಂದಿಜೆರ್. ಮನುಷ್ಯ ಆದುಲ ಇಂದೆನ್ ತೆರಿಯೊಂದಿಜೆರ್. ಮೊಕ್ಲೆಗ್ ಪ್ರಾಣಿಲೆರ್ದುಲ ಕೀಳು ಪಂದ್ ಪನೊಡಾಪುಂಡು. ಪ್ರಾಣಿಲಂತೂ ತಮ್ಮ ಪ್ರತಿ ಎಂಚಿನಲ ಪನೊನುಜಿ. ಆಂಡ ಮನುಷ್ಯರು ಪನ್ಪೆರ್, ಹೇ ಪತಿತ ಪಾವನ ಬಲೆ ಪಂದ್ ಲೆಪ್ಪುವೆರ್. ಆಂಡ ಅರೆನ್ ಒಂತೆಲ ತೆರಿಯೊಂದಿಜೆರ್. ಪಾವನ ಶಬ್ದ ಏತ್ ಎಡ್ಡೆ ಆದುಂಡು. ಪಾವನ ಪ್ರಪಂಚ ಸ್ವರ್ಗ ಪೊಸ ಪ್ರಪಂಚನೇ ಆದುಂಡು. ದೇವತೆಲ್ನ ಚಿತ್ರೊಲ್ಲ ಉಂಡು. ಆಂಡ ಈ ಲಕ್ಷ್ಮೀನಾರಾಯಣೆರ್ ಪೊಸ ಪಾವನ ಪ್ರಪಂಚದ ಮಾಲೀಕ ಆದುಲ್ಲೆರ್ ಪಂದ್ ಏರ್ಲ ತೆರಿಯೊಂದಿಜೆರ್. ಇಂದು ಮಾತ ಪಾತೆರೊನು ಬೇಹದ್ದುದ ಬಾಬನೆ ಕುಳುದು ತೆರಿಪದು ಕೊರ್ಪೆರ್. ಪೊಸ ಪ್ರಪಂಚ ಪಂದ್ ಸ್ವರ್ಗಗ್ ಪನೊಡಾಪುಂಡು. ದೇವತೆಲೆಗ್ ಸ್ವರ್ಗವಾಸಿಲು ಪಂದ್ ಪನ್ಪೆರ್. ಇತ್ತೆಂತು ಪರತ್ ಪ್ರಪಂಚ ನರಕವಾದುಂಡು. ಮುಲ್ಪ ಮನುಷ್ಯರು ನರಕವಾಸಿಯಾದುಲ್ಲೆರ್. ಏರಾಂಡಲ ಮರಣ ಅತ್ತಂಡ ಸೈತು ಪೋಯೆರ್ಡಲ ಸ್ವರ್ಗವಾಸಿಯಾಯೆರ್ ಪಂದ್ ಪನ್ಪೆರ್. ಐಡ್ದವರ ಮುಲ್ಪ ನರಕವಾಸಿಯಾಯೆರ್ ಪಂದ್ ಅರ್ಥ ಅತ್ತೆ. ಅಕಲ್ನ ಬಾಯಿರ್ದೆ ಪನ್ಪೆರ್. ಐಡ್ದವರ ಇಂದು ನರಕವಾಂಡ್. ಆಂಡ ನಿಕುಲು ನರಕವಾಸಿಯಾದುಲ್ಲರ್ ಪಂದ್ ಪಂಡೆರ್ಡ ಕೋಪ ಬತ್ತು ಬುಡ್ಪುಂಡು. ಬಾಬಾ ತೆರಿಪವೆರ್, ತೂಯೆರೆ ಭಲೆ ಮನುಷ್ಯಾದುಲ್ಲೆರ್. ಮೋನೆ ಮನುಷ್ಯನಾದುಂಡು. ಆಂಡ ಗುಣಕುಲು ಮಂಗನ ಲೆಕ್ಕ. ಇಂದು ಸಹ ಗಾಯನ ಉಂಡತ್ತೆ. ನಿಕುಲುವೆ ಮಂದಿರೊಡು ಪೋದು ದೇವತೆಲ್ನ ಎದುರುಡು ನಿಕುಲು ಸರ್ವಗುಣ ಸಂಪನ್ನೆರ್ ಪಂದ್ ಪನ್ಪೆರ್. ಬೊಕ್ಕ ನಿಕಲೆಗಾದ್ ಎಂಕುಲು ಪಾಪಿ ನೀಚಾದುಲ್ಲ ಪಂದ್ ಪನೊನುವೆರ್. ಆಂಡ ನಿಕುಲು ವಿಕಾರಿ ಆದುಲ್ಲರ್ ಪಂದ್ ನೇರವಾದ್ ಪಂಡಿನೇ ಆಂಡ ಕ್ರೋಧಿಯಾದ್ ಬುಡ್ಪೆರ್. ಐನೆರ್ದವರ ಬಾಬಾ ಕೇವಲ ಜೋಕುಲ್ನೊಟ್ಟಿಗೆ ಕೇನುವೆರ್. ಬೊಕ್ಕ ತೆರಿಪದು ಕೊರ್ಪೆರ್. ಪಿದಯಿದಕಲ್ನೊಟ್ಟಿಗೆ ಪಾತೆರುಜೆರ್. ದಾಯೆಪಂಡ ಕಲಿಯುಗಿ ಮನುಷ್ಯರು ನರಕವಾಸಿಯಾದುಲ್ಲೆರ್. ಇತ್ತೆ ನಿಕುಲು ಸಂಗಮಯುಗದ ನಿವಾಸಿಯಾದುಲ್ಲರ್. ನಿಕುಲು ಪವಿತ್ರ ಆದುಲ್ಲರ್. ನಿಕ್ಲೆಗ್ ತೆರಿದುಂಡು ಎಂಕುಲು ಬ್ರಾಹ್ಮಣೆರೆಗ್ ಶಿವ ಬಾಬಾ ಓದವೆರ್. ಆರ್ ಪತಿತ ಪಾವನ ಆದುಲ್ಲೆರ್. ಎಂಕುಲು ಮಾತ ಆತ್ಮಲೆನ್ ಲೆತ್ತೊಂದು ಪೋಯೆರ್ ಬಾಬಾ ಬೈದೆರ್. ಏತೊಂಜಿ ಸರಳ ಪಾತೆರ ಆದುಂಡು. ಬಾಬಾ ತೆರಿಪವೆರ್, ಜೋಕುಲೆ ನಿಕುಲು ಆತ್ಮಲು ಶಾಂತಿಧಾಮೊರ್ದು ಪಾತ್ರನ ಅಭಿನಯ ಮಲ್ಪೆರೆ ಬರ್ಪರ. ಆಂಡ ಈ ದುಃಖ ಧಾಮೊಡು ಮಾತೆರ್ಲ ದುಃಖಿ ಆದುಲ್ಲೆರ್. ಐನೆರ್ದವರ ಮನಃಶಾಂತಿ ಎಂಚ ತಿಕ್ಕುಂಡು ಪಂದ್ ಪನೊಂದುಪ್ಪೆರ್. ಆತ್ಮಗು ಶಾಂತಿ ಎಂಚ ತಿಕ್ಕುಂಡು ಪಂದ್ ಪನ್ಪುಜೆರ್. ಅರೆ ಓಂ ಶಾಂತಿ, ಎನ್ನ ಸ್ವಧರ್ಮ ಶಾಂತಿ ಆದುಂಡು ಪಂದ್ ನಿಕುಲೆ ಪನೊಂದು ಪೊರತೆ. ಐಡ್ದವರ ಕೂಡ ಶಾಂತಿ ದೇಗ ನಟ್ಟುವರು. ನಿಕ್ಲೆನ ಆತ್ಮ ಪನ್ಪುನೆನ್ ಮರೆತು ದೇಹಾಭಿಮಾನೊಡು ಪತ್ತು ಬುಡ್ಪರ್. ಆತ್ಮಲಂತೂ ಶಾಂತಿಧಾಮದ ನಿವಾಸಿ ಆದುಲ್ಲೆರ್. ಐಡ್ದವರ ಕೂಡ ಇತ್ತೆ ಶಾಂತಿ ಒಲ್ಪೊರ್ದು ತಿಕ್ಕುಂಡು? ಅಶರೀರಿ ಆನಗನೇ ಶಾಂತಿ ತಿಕ್ಕುಂಡು. ಶರೀರದ ಜೊತೆ ಆತ್ಮ ಉಂಡು. ಐಡ್ದವರ ಐಕ್ ಅವಶ್ಯವಾದ ಪಾತೆರೊಡಾಪುಂಡು. ನಡತೊಂದು ಪುನ ನಡತೊಂದು ಪೋಡಾಪುಂಡು. ಎಂಕ್ಲ ಆತ್ಮಲು ಶಾಂತಿಧಾಮೊರ್ದು ಇಡೆಗ್ ಪಾತ್ರನ ಅಭಿನಯ ಮಲ್ಪೆರೆ ಬೈದ. ರಾವಣನ ಎಂಕ್ಲ ಶತ್ರುವಾದುಲ್ಲೆ ಪಂದ್ ಏರ್ಲ ತೆರಿಯೊಂದಿಜೆರ್. ಈ ರಾವಣೆ ಏಪೊರ್ದಿಂಚಿ ಶತ್ರುವಾದುಲ್ಲೆ ಪಂಡ್ದ್ಲಾ ತೆರಿಯೊಂದಿಜ್ಜೆರ್. ಮಲ್ಲ ಮಲ್ಲ ವಿದ್ವಾಂಸೆರ್ ಪಂಡಿತೆರ್ ಏರ್ಲ ಸಹ ರಾವಣೆಯೆರ್ ಏರ್ನ ಪ್ರತಿಮೆನ್ ಮಲ್ತ್ದ್ ಪೊತ್ತವ ಪಂದ್ ತೆರಿಯೊಂದಿಜ್ಜೆರ್. ಜನ್ಮ ಜನ್ಮಾಂತರೊರ್ದು ಪೊತ್ತವೊಂದು ಬೈದ ಬೈದೆರ್ ಆಂಡಲ ಸಹ ಎಂಚಿನಲ ತೆರಿಯೊಂದಿಜ್ಜೆರ್. ರಾವಣೆ ಏರ್ ಪನ್ಪುನೆನ್ ಏರನಾಂಡಲ ಕೇನ್ಲೆ. ಇಂದು ಮಾತಲ ಕಲ್ಪನೆಯಾದುಂಡು ಪಂದ್ ಪನ್ಪೆರ್. ತೆರಿಯೊಂದಿನ ಇಜ್ಜಿ ಪಂದ್ ಇತ್ತ್ಂಡ ಪ್ರತ್ಯುತ್ತರನ್ ದಾಯೆಗ್ ಕೊರ್ಪೆರ್. ಶಾಸ್ತ್ರೊಡ್ಲ ಉಂಡತೆ. ಹೇ ರಾಮನೇ ಈ ಸಂಸಾರನ್ ರಚನೆ ರಚನೆನೇ ಇಜ್ಜಿ ಪಂಡ ಈ ಸಂಸಾರನ್ ರಚನೆ ಮಲ್ತಿನನೇ ಇಜ್ಜಿ ಪಂಡ ಇಂದು ಸಂಸಾರನೇ ಇಜ್ಜಿ. ಇಂದು ಮಾತಲ ಕಲ್ಪನೆಯಾದುಂಡು ಪಂದ್ ಮಸ್ತ್ ಪನ್ಪೆರ್. ಕಲ್ಪನೆ ಪನ್ಪುನೆತ ಅರ್ಥ ದಾದ. ಇಂದು ಸಂಕಲ್ಪದ ಪ್ರಪಂಚ ಪಂದ್ ಪನ್ಪೆರ್. ಏರ್ ಎಂಚ ಸಂಕಲ್ಪ ಮಲ್ಪೆರೋ ಅವು ಆ ರೀತಿಯಾದ್ ಬುಡ್ಪುಂಡು ಪಂದ್ ಪಂಡ್ದ್ ಬುಡ್ಪೆರ್. ಇಂದೆತ ಅರ್ಥನು ಸಹ ತೆರಿಯೊಂದಿಜ್ಜೆರ್. ಬಾಬಾ ಜೋಕ್ಲೆಗ್ ತೆರಿಪದ್ ಕೊರ್ಪೆರ್. ಇಂದೆಟ್ ಕೆಲವೆರ್ ಮಸ್ತ್ ಎಡ್ಡೆ ತೆರಿಯುನೆರ್, ಕೆಲವೆರ್ ತೆರಿಯುನನೇ ಇಜ್ಜಿ. ಏರ್ ಎಡ್ಡೆ ತೆರಿಯುನೆರೋ ಅಕ್ಲೆಗ್ ಸ್ವಂತ ಜೋಕುಲು ಪಂದ್ ಪನ್ಪೆರ್. ಏರ್ ತೆರಿಯೊನುಜೆರೋ ಅಕುಲು ಮಲತಾಯಿ ಜೋಕುಲು ಆದಿಪ್ಪೆರ್. ಮಲತಾಯಿ ಜೋಕುಲು ವಾರಸ್ದಾರರಾಪೆರ್. ಬಾಬನ ಕೈತಲ್ ಸ್ವಂತ ಜೋಕುಲು ಉಲ್ಲೆರ್. ಮಲತಾಯಿ ಪಂಡ ಚಿಕ್ಕಮ್ಮನ ಜೋಕುಲ್ಲ ಉಲ್ಲೆರ್. ಸ್ವಂತ ಜೋಕುಲು ಬಾಬನ ಸಂಪೂರ್ಣ ಶ್ರೀಮತ ಲೆಕ್ಕ ನಡಪುವೆರ್. ಚಿಕ್ಕಮ್ಮನ ಜೋಕುಲು ನಡಪುಜೆರ್. ಮೊಕುಲು ಎನ್ನ ಮತದ ಲೆಕ್ಕ ನಡಪುಜೆರ್. ರಾವಣನ ಮತದ ಮಿತ್ತ್ ಉಲ್ಲೆರ್ ಪಂದ್ ತೆರಿವೆರ್. ರಾಮ ಬೊಕ್ಕ ರಾವಣ ರಡ್ಡ್ ಶಬ್ದಲುಂಡು. ಅಂಚೆನೆ ರಾಮರಾಜ್ಯ ಬೊಕ್ಕ ರಾವಣ ರಾಜ್ಯ ಇತ್ತೆ ಸಂಗಮವಾದುಂಡು. ಬಾಬಾ ತೆರಿಪೆರ್ ಮೊಕುಲು ಮಾತೆರ್ಲ ಬ್ರಹ್ಮಕುಮಾರ ಕುಮಾರಿಯರು ಶಿವ ಬಾಬಾದ ಆಸ್ತಿನ ಪಡೆಯೊಂದುಲ್ಲೆರ್. ನಿಕುಲ್ಲ ಪಡೆಪರ ಶ್ರೀಮತ ಲೆಕ್ಕ ನಡಪರ ಅಪಗ ವಾ ಮತ ಪಂದ್ ಕೇನ್ವೆರ್. ಬಾಬಾ ಶ್ರೀಮತನ್ ಕೊರ್ಪೆರ್. ಪವಿತ್ರಾಲೆ ಎಂಕುಲು ಪವಿತ್ರಾದಿತ್ತದ ಪತಿ ಪತಿ ಎಂಕ್ಲೆನ ಒಪ್ಪಂದ ಇತ್ತಂಡ ಎಂಕುಲು ದಾದ ಮಲ್ಪಡು ಪಂದ್ ಪನ್ಪೆರ್. ಬಾಬಾ ಅಂತೂ ಎಂಕಲ್ನ ಪತಿ ಪರಮೇಶ್ವರ ಆದುಲ್ಲೆರ್. ದಯಪಂಡ ಭಾರತಡು ಪತಿ ನಿಕಲ್ನ ಗುರು ಇಡೀ ಸರ್ವಸ್ವ ಪಂದ್ ಕಲ್ಪದ ಕೊರಡಾಪುನು. ಆಂಡ ಈ ರೀತಿ ಏರ್ಲ ತೆರಿಯೊನುಜೆರ್. ಆ ಸಮಯಡ್ ಅಂದ್ ಪಂದ್ ಪನ್ಪೆರ್. ಆಂಡ ಪಾಲನೆ ಮಲ್ಪುನನೇ ಇಜ್ಜಿ. ಆಂಡಲ ಸಹ ಮಂದಿರೊಲೆಗ್ ಪೋಪೆರ್. ಈ ಪಿದಯಿಗ್ ಪೋಡ್ಚಿ ಯಾನ್ ರಾಮನ ಮೂರ್ತಿನ್ ಇಲ್ಲಲೆ ಕಣತ್ ದೀಪೆ ಕುಡ ಅಯೋಧ್ಯೆ ಇಂಚಿನೆತ್ತ ಕಡೆ ಪೋದು ದಾಯೆಗ್ ತಿರ್ಗುವ ಪಂದ್ ಮನುಷ್ಯೆರ್ ಕೇನ್ವೆರ್. ಇಂದೆಕ್ ಒತ್ತೊನುಜೆರ್. ಇಂದು ಭಕ್ತಿ ಮಾರ್ಗದ ತಿರುಗಾಟ ಆದುಂಡು. ಅಕುಲು ಅವಶ್ಯವಾದ್ ತಿರುಗುವೆರ್. ಬಾಬಾ ಇಂದೆನ್ ಒತ್ತೊನುಜೆರ್. ಅವು ಅಂತೂ ಅಕಲ್ನ ಮಂದಿರವಾದುಂಡು ಪಂದ್ ತೆರಿವೆರಾಂಡ್. ನಿಕುಲು ರಾಮನ್ ನೆನಪು ಮಲ್ಪೊಡೋ ಅತ್ ಮಂದಿರನೋ ಆಂಡ ತೆರಿಯುನನೇ ಇಜ್ಜಿ. ಭಕ್ತಿ ಮಾರ್ಗಡ್ ಹೇ ಭಗವಂತ ಸದ್ಗತಿ ಮಲ್ಪುಲೆ ಪಂದ್ ಪನ್ಪೆರ್. ದಯಪಂಡ ಆರ್ ಒರಿಯೇ ಸರ್ವೆರ್ನ ಸದ್ಗತಿದಾತ ಆದುಲ್ಲೆರ್. ಐದಾವರ ಆರ್ ಏಪ ಬರ್ಪೆರ್ ಪನ್ಪಿನ ಸಹ ತೆರಿಯೊನುಜೆರ್. ಬಾಬಾ ತೆರಿಪವೆರ್ ರಾವಣನೇ ನಿಕಲ್ನ ಶತ್ರುವಾದುಲ್ಲೆ. ರಾವಣನ ಚಿತ್ರ ವಿಚಿತ್ರ ದಾದ ಪಂಡ ರಾವಣನ್ ಪೊತ್ತವೊಂದು ಬೈದೆರ್. ಆಂಡ ಸೈಪುನನೇ ಇಜ್ಜಿ. ರಾವಣೆ ಪಂಡ ಏರ್ ಪನ್ಪಿನ ಸಹ ತೆರಿಯೊಂದಿಜ್ಜೆರ್. ಇತ್ತೆ ನಿಕುಲು ಜೋಕುಲು ತೆರಿಯೊಂದರ್. ಎಂಕ್ಲೆಗ್ ಬೇಹದ್ದುದ ಬಾಬಾರ್ದ ಆಸ್ತಿ ತಿಕ್ಕುಂಡು. ಶಿವ ಬಾಬನ್ಲ ಆಚರಣೆ ಮಲ್ಪುವೆರ್. ಆಂಡ ಶಿವನ್ ಸಹ ತೆರಿಯೊಂದಿಜ್ಜೆರ್. ಸರ್ಕಾರದಕ್ಲೆಗ್ಲ ಸಹ ನಿಕುಲು ತೆರಿಪವರು. ಶಿವೆ ಭಗವಂತ ಆದುಲ್ಲೆರ್. ಆರೆ ಕಲ್ಪ ಕಲ್ಪಲ ಬತ್ತುದು ಭಾರತನು ನರಕವಾಸಿರ್ದ್ ಸ್ವರ್ಗವಾಸಿ ಭಿಕ್ಷುಕೆರೆರ್ದ್ ರಾಜಕುಮಾರ ಆದ್ ಮಲ್ಪುವೆರ್. ಪತಿತೆರೆನ್ ಪಾವನ ಮಲ್ಪುವೆರ್. ಆರೆ ಸರ್ವೆರ್ನ ಸದ್ಗತಿದಾತ ಆದುಲ್ಲೆರ್. ಈ ಸಮಯಡ್ ಮಾತ ಮನುಷ್ಯಾತ್ಮೆರ್ ಮುಲ್ಪೊಲ್ಲೆರ್. ಕ್ರೈಸ್ತನ ಆತ್ಮಲ ಸಹ ಒವ್ವಾಂಡಲ ಒಂಜಿ ಜನ್ಮಡ್ ಮುಲ್ಪನೆ ಉಂಡು. ಪಿರ ತಿರುಗುದು ಪೋರೆ ಏರೆಗ್ಲ ಸಾಧ್ಯ ಇಜ್ಜಿ. ಮೊಕುಲು ಮಾತೆರ್ನಲ ಸದ್ಗತಿ ಮಲ್ಪುನಕ್ಲು ಒರಿಯೇ ಬಾಬಾ ಆದುಲ್ಲೆರ್. ಆರ್ ಭಾರತಡೇ ಬರ್ಪೆರ್. ವಾಸ್ತವಡ್ ಏರ್ ಸದ್ಗತಿ ಮಲ್ಪುವೆರೋ ಆರ್ನ ಭಕ್ತಿನೇ ಮಲ್ಪೊಡಾಪುಂಡು. ಆ ನಿರಾಕಾರ ಬಾಬಾ ಮುಲ್ಪಂತೂ ಇಜ್ಜೆರ್. ಏಪಾಂಡಲ ಆರ್ ಮಿತ್ತುಲ್ಲೆರ್ ಪಂದ್ ತೆರಿದೇ ನೆನಪು ಮಲ್ಪುವೆರ್. ಕೃಷ್ಣನ ಮಿತ್ತುಲ್ಲೆರ್ ಪಂದ್ ತೆರಿಯುಜೆರ್. ಬೊಕ್ಕ ಮಾತೆರೆನ್ಲ ಮುಲ್ಪ ತಿರ್ತುಗ್ ನೆನಪು ಮಲ್ಪುವೆರ್. ಕೃಷ್ಣನ ಮುಲ್ಪನೆ ನೆನಪು ಮಲ್ಪುವೆರ್. ನಿಕುಲು ಜೋಕುಲನೆ ಯಥಾರ್ಥವಾಯಿನ ನೆನಪು ಅರ್ಥ ಆದುಂಡು. ನಿಕುಲು ನಿಕ್ಲೆನ ಈ ದೇಹರ್ದು ಭಿನ್ನ ಆತ್ಮ ಪಂದ್ ತೆರಿದು ಬಾಬಾನ ನೆನಪು ಮಲ್ಪರು. ಬಾಬಾ ತೆರಿಪವೆರ್ ನಿಕ್ಲೆಗ್ ಒವ್ವೆ ದೇಹ ನೆನಪುಗ್ ಬರ್ರೆ ಬಲ್ಲಿ. ಈ ಗಮನನ್ ದೀಪುನವು ಅವಶ್ಯವಾದುಂಡು. ನಿಕುಲು ನಿಕ್ಲೆನ ಆತ್ಮ ಪಂದ್ ತೆರಿದು ಬಾಬಾನ ನೆನಪು ಮಲ್ಪುಲೆ. ಬಾಬಾ ಎಂಕ್ಲೆನ ಇಡೀ ವಿಶ್ವದ ಮಾಲೀಕಾದ್ ಮಲ್ಪುವೆರ್. ಇಡೀ ಸಾಗರ ಆಕಾಶ ಭೂಮಿ ಮಾತೆತಲ ಮಾಲೀಕಾದ್ ಮಲ್ಪುವೆರ್. ಇತ್ಯಂತೂ ಏತೊಂಜಿ ತುಂಡು ತುಂಡಾದ್ ಬುಡ್ತುಂಡು. ಒರಿ ನನೊರಿಯನ ಜಾಗೋಡು ಬರ್ರೆಸ ಬುಡ್ಪುಜೆರ್. ಸತ್ಯಯುಗಟ್ ಈ ಪಾತೆರಲು ಉಪ್ಪುಜಿ. ಭಗವಂತೆ ಒರಿಯಾದುಲ್ಲೆರ್. ಮಾತೆರ್ಲ ಬಾಬಾನೇ ಬಾಬಾದುಲ್ಲೆರ್ ಪಂದತ್. ಹಿಂದೂ ಚೀನಿ ಭಾಯ್ ಭಾಯ್ ಹಿಂದೂ ಮುಸ್ಲಿಂ ಭಾಯ್ ಭಾಯ್ ಪಂದ್ ಪನ್ಪೆರ್. ಆಂಡ ಅರ್ಥನು ತೆರಿಯೊಂದಿಜ್ಜೆರ್. ಹಿಂದೂ ಮುಸಲ್ಮಾನೆರ್ ಸಹೋದರ ಸಹೋದರಿಯರು ಪಂದ್ ಪನ್ಪುಜೆರ್. ಆತ್ಮಲು ಪರಸ್ಪರ ಮಾತೆರ್ಲ ಸಹೋದರ ಆದುಲ್ಲೆರ್. ಆಂಡ ಈ ಪಾತೆರನು ತೆರಿಯೊಂದಿಜ್ಜೆರ್. ಶಾಸ್ತ್ರ ಇಂಚಿನ ಕೇನೊಂದು ಸತ್ಯ ಸತ್ಯ ಪಂದ್ ಪನೊಂದು ಉಪ್ಪುವೆರ್. ಅರ್ಥದಾಲ ಇಜ್ಜಿ. ವಾಸ್ತವಡ್ ಮುಲ್ಪ ಸುಳ್ಳು ಅಸತ್ಯ ಉಂಡು. ಸತ್ಯಖಂಡಡು ಸತ್ಯನೇ ಸತ್ಯನು ಪನ್ಪೆರು. ಮುಲ್ಪ ಅಸತ್ಯನೇ ಅಸತ್ಯ ಉಂಡು. ನಿಕುಲು ಸುಳ್ಳು ಪಂಡರಂದು ಎರೆಗಾಂಡಲ ಪಂಡೆರಡ ಅಕುಲು ಕೋಪ ಮಲ್ತೊನುವೆರು. ನಿಕುಲು ಸತ್ಯನು ಪಂಡಲ ಸಹ ಕೆಲವರು ನಿಂದನೆ ಮಲ್ಪೆರೆ ಸುರು ಮಲ್ಪೆರು. ಇತ್ತೆ ಬಾಬನಂತೂ ನಿಕುಲು ಬ್ರಾಹ್ಮಣರೇ ತೆರಿಯುಂದರು. ನಿಕುಲು ಜೋಕುಲು ಇತ್ತೆ ದೈವಿ ಗುಣಕುಲೆನ್ ಧಾರಣೆ ಮಲ್ಪರು. ನಿಕುಲೆಗ್ ತೆರಿದು ಇತ್ತೆ ಪಂಚತತ್ವಲ ತಮೋ ಪ್ರಧಾನವಾದುಂಡು. ಇತ್ತೆತ್ತೆದ ದಿನಕುಲೆಡ್ ಮನುಷ್ಯರು ಭೂತದ ಪೂಜೆ ಮಲ್ಪೆರು. ಭೂತದ ನೆನಪೇ ಉಪ್ಪುಂಡು. ಬಾಬಾ ತೆರಿಪೆರು ನಿಕುಲೆನ ಆತ್ಮ ಪಂದು ತೆರಿದು ಬಾಬನ ನೆನಪು ಮಲ್ಪಲೆ, ಭೂತನು ನೆನಪು ಮಲ್ಪೊಡ್ಚಿ. ಗೃಹಸ್ಥ ವ್ಯವಹಾರಡಿತ್ತದ ಬುದ್ಧಿ ಯೋಗನು ಬಾಬನ ಜೊತೆ ಜೋಡಿಸಲೆ. ಇತ್ತೆ ಆತ್ಮಾಭಿಮಾನಿ ಅವಡ ಆಪುಂಡು. ಬಾಬನ ಏತನು ನೆನಪು ಮಲ್ಪರೋ ಆತ ವಿಕರ್ಮಲು ವಿನಾಶ ಆಪುಂಡು. ಜ್ಞಾನದ ಮೂಜಿನೆ ಕಣ್ಣು ನಿಕುಲೆಗ್ ತೆಗೆದುಂಡು. ಇತ್ತೆ ನಿಕುಲು ವಿಕರ್ಮಾಜೀತ ಅವಡ ಆಪುಂಡು. ಅವು ವಿಕರ್ಮಾಜೀತ ಸಂವತ್ಸರವಾದುಂಡು. ಇಂದು ವಿಕರ್ಮಿ ಸಂವತ್ಸರವಾದುಂಡು. ನಿಕುಲು ಯೋಗ ಬಲುಡ್ದು ವಿಕರ್ಮದ ಮಿತ್ತು ಜಯ ಪಡೆಪರು. ಭಾರತದ ಯೋಗ ಪ್ರಸಿದ್ಧವಾದುಂಡು. ಮನುಷ್ಯರು ತೆರಿಯೊಂದಿಜೆರು. ಸನ್ಯಾಸಿಲ ಸಹ ವಿದೇಶಡ್ ಪೋದು ಎಂಕುಲು ಭಾರತದ ಯೋಗನು ಕಲ್ಪೆರೆ ಬೈದ ಪಂದು ಪನ್ಪೆರು. ಮೊಕುಲು ಹಠಯೋಗಿ ಆದುಲ್ಲೆರು ಪಂದು ಮೊಕುಲು ರಾಜಯೋಗನು ಕಲ್ಪೆರೆ ಸಾಧ್ಯ ಇಜ್ಜಿ ಪನ್ಪುನವು ವಿದೇಶಿಯರಿಗೆ ತೆರಿದಿನ ಇಜ್ಜಿ. ನಿಕುಲು ರಾಜ ಋಷಿ ಆದುಲ್ಲರು. ಅಕುಲು ಹದ್ದುದ ಸನ್ಯಾಸಿಲು. ನಿಕುಲು ಬೇಹದ್ದುದ ಸನ್ಯಾಸಿ ಆದುಲ್ಲರು. ರಾತ್ರಿ ಬಗ್ಗಿಲದ ಅಂತರ ಉಂಡು. ನಿಕುಲು ಬ್ರಾಹ್ಮಣರ್ನ ವಿನಃ ಬೇತೇರ್ಲ ರಾಜಯೋಗನು ಕಲ್ಪೆರೆ ಸಾಧ್ಯ ಇಜ್ಜಿ. ಇಂದು ಹೊಸ ಪಾತೆರಾದುಂಡು. ಹೊಸ ವ್ಯಕ್ತಿಲು ಇನ್ನೇನು ತೆರಿಯೊಂಡ್ರೆ ಸಾಧ್ಯ ಇಜ್ಜಿ. ಆಯ್ನೆಡ್ದವರ ಹೊಸ ಬೆರೆಗೆ ಏಪಲ ಅನುಮತಿ ಕೊರ್ಪುಜೆರು. ಇಂದು ಇಂದ್ರ ಸಭೆಯಾದುಂಡತ್ತೆ. ಈ ಸಭೆಟ್ ಮಾತೆರ್ಲ ಕಲ್ಲು ಬುದ್ಧಿ ದಕ್ಲಾದುಲ್ಲೆರು. ಸತ್ಯಯುಗಟ್ಟು ನಿಕುಲು ಪಾರಸ ಬುದ್ಧಿ ದಕ್ಲಾದುಪ್ಪರು. ಇತ್ತೆ ಸಂಗಮಿಗವಾದುಂಡು. ಬಾಬನ ವಿನಃ ಬೇತೇರ್ಲ ಕಲ್ಲುದ ಸಮಾನರೆರ್ದು ಪಾರಸ ಬುದ್ಧಿ ಸಮಾನ ಆದ್ ಮಲ್ಪೆರೆ ಸಾಧ್ಯ ಇಜ್ಜಿ. ಮುಲ್ಪ ನಿಕುಲು ಪಾರಸ ಬುದ್ಧಿ ದಕ್ಲಾದುಪ್ಪೆರೆ ಬೈದರು. ಅವಶ್ಯವಾದ ಭಾರತ ಬಂಗಾರದ ಪಕ್ಷಿಯಾದಿತ್ತನತ್ತೆ. ಈ ಲಕ್ಷ್ಮೀನಾರಾಯಣರು ವಿಶ್ವದ ಮಾಲೀಕಾದುಲ್ಲೆರು. ಮೊಕುಲು ಯಪಾಂಡಲ ರಾಜ್ಯ ಮಲ್ತೊಂದಿತ್ತೆರು ಪನ್ಪುನವು ಏರೆಗ್ಲ ತೆರಿದಿಜಿ. ಇನಿಕ್ 5000 ವರ್ಷದ ಸುರುಕು ಮೊಕುಲ ರಾಜ್ಯ ಇತ್ತಂಡು. ಮೊಕುಲು ಕೂಡ ಒಲ್ಪ ಪೋಯಿರು 84 ಜನ್ಮನು ದೇತೊಂಡೇರು ಪಂದು ನಿಕುಲು ಪನ್ಪರು. ಇತ್ತೆ ತಮೋ ಪ್ರಧಾನ ಆದುಲ್ಲೆರು. ಕೂಡ ಬಾಬನ ಮೂಲಕ ಸತೋ ಪ್ರಧಾನ ಆವೊಂದುಲ್ಲೆರು. ತತತ್ವಂ ಈ ಜ್ಞಾನನು ಬಾಬನ ವಿನಃ ಬೇತೆ ಒವ್ವೇ ಸಾಧು ಸಂತ ತೆರಿಪೆರೆ ಸಾಧ್ಯ ಇಜ್ಜಿ. ಅವು ಭಕ್ತಿ ಮಾರ್ಗವಾದುಂಡು. ಇಂದು ಜ್ಞಾನ ಮಾರ್ಗವಾದುಂಡು. ನಿಕುಲು ಜೋಕುಲ್ನ ಕೈತಲ್ ವಾ ಎಡ್ಡೆಡ್ಡೆ ಗೀತೆಲುಂಡು. ಐನ್ ಕೇನ್ನಗ ರೋಮಾಂಚನವಾದ ಉಂತುದು ಬಿಡ್ಪೆರು. ಖುಷಿತ ನಶೆ ಒರಾನೆ ಏರಿದು ಬಿಡ್ಪುಂಡು. ಕೂಡ ಆ ನಶೆ ಸ್ಥಿರವಾದುಪ್ಪುಂಡು. ಇಂದು ಜ್ಞಾನ ಅಮೃತವಾದುಂಡು. ಎಂಚ ಅಕುಲು ಮದ್ಯಪಾನ ಸೇವನೆ ಮಲ್ತೆರಡ ನಶೆ ಏರಿದು ಬಿಡ್ಪುಂಡು. ಇಂದು ಅಂತೂ ಜ್ಞಾನಾಮೃತವಾದುಂಡು. ನಿಕುಲ ನಶೆ ಸದಾ ಏರಿದುಪ್ಪುಡು. ಏಪಲ ಜಪ್ಪೆರೆ ಬಲ್ಲಿ. ನಿಕುಲು ಈ ಲಕ್ಷ್ಮೀನಾರಾಯಣರು ತೂಲೆ ಏತೊಂಜಿ ಖುಷಿ ಆಪರು. ತೇ ಪಂಡ ನಿಕುಲೆಗ್ ತೆರಿದು ಎಂಕುಲು ಶ್ರೀಮತೊರ್ದು ಕೂಡ ಶ್ರೇಷ್ಠಾಚಾರ್ಯ ಆವೊಂದುಲ್ಲ. ಮುಲ್ಪ ತೂವೊಂದಿತ್ತಂಡಲ ಸಹ ಬುದ್ಧಿಯೋಗ ಬಾಬಾ ಬೊಕ್ಕ ಆಸ್ತಿಡು ಉಪ್ಪಾಡು ಎಡ್ಡೆವು. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗಿದು ತಿಕ್ಕಿನ ಜೋಕುಲ ಪ್ರತಿ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮಿಕ ಬಾಬನ ಆತ್ಮಿಕ ಜೋಕ್ಲೆಗ್ ನಮಸ್ತೆ. ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕ್ಲೆಡ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ. ಒಂಜಿ ವಿಕರ್ಮ ಜೀತಾಯರೆ ಯೋಗ ಬಲೊಡ್ದು ವಿಕರ್ಮದ ಮಿತ್ತು ವಿಜಯ ಪ್ರಾಪ್ತಿ ಮಲ್ತೊನಡಾಪುಂಡು. ಮುಲ್ಪ ತೂವೊಂದಿತ್ತಂಡಲ ಬುದ್ಧಿಯೋಗ ಬಾಬಾ ಬೊಕ್ಕ ಆಸ್ತಿಡು ಪೋಂದುಪ್ಪಾಡು. ರಡ್ಡು ಬಾಬನ ಆಸ್ತಿದ ಮಿತ್ತು ಸಂಪೂರ್ಣ ಅಧಿಕಾರನು ಪ್ರಾಪ್ತಿ ಮಲ್ತೊಂಡ್ರೆ ಸ್ವಂತ ಜೋಕ್ಲಾವೊಡು. ಊರಿ ಬಾಬನ ಶ್ರೀಮತದ ಅನುಸರಣೆ ನಡಪಡಾಪುಂಡು. ಬಾಬಾ ಇಂಚಿನ ತೆರಿಪವೆರು ಐನ್ ತೆರಿಯೊಂದು ಬೇತಕ್ಲಿಗ್ಲ ತೆರಿಪವಡಾಪುಂಡು. ವರದಾನ. ದಿವ್ಯ ಬುದ್ಧಿದ ಲಿಫ್ಟ್ ಮೂಲಕ ಮೂಜಿ ಲೋಕದ ಸಂಚಾರ ಮಲ್ಪುನಂಚಿನ ಸಹಜಯೋಗಿ ಭವ. ಸಂಗಮೆಗೊಟ್ಟು ಮಾತ ಜೋಕುಲೆಗ್ ದಿವ್ಯ ಬುದ್ಧಿದ ಲಿಫ್ಟ್ ತಿಕ್ಕುಂಡು. ಈ ಪೊರ್ಲಾಯಿನ ಲಿಫ್ಟ್ದ ಮೂಲಕ ಮೂಜಿ ಲೋಕಲೆಗ್ ಒಲ್ಪ ಬೋಡು ಅಲ್ಪಗು ಮುಟ್ಟೊಲಿ. ಕೇವಲ ಸ್ಮೃತಿದ ಸ್ವಿಚ್ ಆನ್ ಮಲ್ಪುಲೆ. ಅಪಗ ಸೆಕೆಂಡ್ ಡಾಡೆಗ್ ಮುಟ್ಟುದು ಬಿಡ್ಪಾರು. ಬೊಕ್ಕ ಏತ್ ಸಮಯ ವಾ ಲೋಕದ ಅನುಭವ ಮಲ್ಪೆರೆ ಇಚ್ಛೆ ಮಲ್ಪರೋ ಆತ್ ಸಮಯ ಆ ಸ್ಥಿತಿ ಉಪ್ಪೊಲಿ. ಈ ಲಿಫ್ಟನ್ನು ಉಪಯೋಗ ಮಲ್ಪೆರೆ ಅಮೃತ ವೇಳೆ ಎಚ್ಚರಿಕೆಯಾದೀತದು ಸ್ಮೃತಿತ ಸ್ವಿಚ್ಚಿನ ಆನ್ ಯಥಾರ್ಥ ರೀತಿರ್ದು ಸೆಟ್ ಮಲ್ಪುತ್ತಲ್ಲ. ಅಧಿಕಾರಿಯಾದಿತ್ತೊಂದು ಈ ಲಿಫ್ಟನ್ನು ಕಾರ್ಯಡ್ ಉಪಯೋಗ ಮಲ್ಪುಲೆ. ಅಪಗ ಸಹಜ ಯೋಗಿಯಾದ ಬಿಡ್ಪಾರು. ಪರಿಶ್ರಮ ಸಮಾಪ್ತಿಯಾದ ಬಿಡ್ಪುಂಡು. ಸ್ಲೋಗನ್. ಮನಸ್ಸಿನ ಸದಾ ಮೋಜಿಡುದಿಲೆ ಇಂದುವೆ ಜೀವನ ನಡಪವನ ಕಲೆಯಾದುಂಡು. ಅವ್ಯಕ್ತ ಸೂಚನೆ. ಏಕಾಂತ ಪ್ರಿಯಾಲೆ ಏಕತೆ ಬೊಕ್ಕ ಏಕಾಗ್ರತೆಯನ್ನು ತನ್ನ ಸ್ವಂತ ಆದುವಂತೊಲೆ. ಏಕಾಂತವಾಸಿದ ಡಬಲ್ ಅರ್ಥ ಉಂಡು. ಕೇವಲ ಪಿದೈದ ಏಕಾಂತವತ್ತು ಅಂಡ ಒರಿಯನ ಅಂತ್ಯಡು ಮುರ್ಕುದು ಪೋಪುನವು. ಏಕಾಂತ ಇಜ್ಜಿ ಪಂದಿತ್ತಂಡ ಕೇವಲ ಪಿದೈದ ಏಕಾಂತವಂಡ ಬೇಜಾರಾದುಪ್ಪುಂಡು. ಪನ್ಪೆರು ಗೊತ್ತಿಜ್ಜಿ ದಿನೋನಿ ಎಂಚ ಕಲೆಯುನಿ ಅಂಡ ಒರಿ ಬಾಬನ ಅಂತ್ಯಡು ಮುರ್ಕುದು ಪೋಡು. ಎಂಚ ಸಾಗರನ ಆಳುಡು ಪೋಯರ್ಡ ಖಜಾನೆ ತಿಕ್ಕುಂಡು. ಅಂಚನೆ ಒರಿಯನ ಅಂತ್ಯಡು ಪೋಯರ್ಡ ಪಂಡ ಬಾಬರ್ದ್ ಇಂಚಿನ ಪ್ರಾಪ್ತಿಲು ತಿಕ್ಕುಂಡು ಐಟ್ ಮುರ್ಕುದು ಪೋಲೆ. ಅಚ್ಚ ಓಂ ಶಾಂತಿ.